ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಥರ್ಸ್ಡೇ ನಮ್ಮ ವೀಕೆಂಡ್ ಇತ್ತ ನಮ್ಮ ಪಿದಡ್ದ ಸುಪ್ಪಿ ನಡೆ ಪೋಂದುಲ್ಲ ಸುಪ್ಪಿ ಶರತಂಡ ನಡೆ ಇನಿ ಅವಳು ಗೆಟ್ ಟುಗೆದರ್ ಅಂಚ ಅತ್ತೆ ಸಾಯಿ ಹಾಯ್ ಪಲ್ಲೆ ಸಾಯಿ ದೂರ ಪೋಪಿ ನೀರ ರುದ್ರ ಬೇಬಿ ಬರ್ಪೇರ್ ರುದ್ರ ಬೇಬಿ ಶಾಮಿ ಒನ್ಪೇರ್ ಅತ್ತ ಸುಪ್ಪಿ ಮಾಮಿ ನಡೆ ಸಾಯಿಗೆ ಬೋರ್ ಆತಂಡು ಅತ್ತೆ ಒನ್ ವೀಕ್ ಇಜ್ಜಿ ಲಾಸ್ಟ್ ವೀಕ್ ಲೋಡೆಲ್ಲ ಪೋತು ಚೆಂಕಲ್ ಅಂಚ ಸುಪ್ಪಿಗೆ ಭಾರಿ ಖುಷಿ ಪಾನಿಪುರಿ ತೂದು ಅತ್ತ ಯಾವ ಚಟ್ನಿ ಆತ ಪಾನಿ ಐಟುಂಡ ಪಾನಿ ಮಿಸ್ ಆತಂಡ ಶಿವ ಎಲ್ಲ ಪಲ್ಲೆ ನಮಸ್ಕಾರ ಮಾತಿರೆಗ್ಲ ಇನಿ ಥರ್ಸ್ಡೇ ನಮ್ಮ ವೀಕೆಂಡ್ ಅಂಚ ನಮ್ಮ ಪೂರ ಶೋ ಕುಡು ರೆಡಿ ಆದ ದಿವಾಳಿ ಪಾರ್ಟಿಗೆ ಪೋಂದುಲ್ಲ ನಿಶಾನ ಇಲ್ಲಡ್ ದಿವಾಳಿ ಪಾರ್ಟಿ ಹೋಸ್ಟ್ ಮಲ್ತೊಂದುಲ್ಲೇರ ಅಂಚ ಪೂರ ರೆಡಿ ಆದ್ ಪೋಂದುಲ್ಲ ಅಮ್ಮಲ ಉಲ್ಲೇರು ಅಮ್ಮನಕ್ಲು ಸಾಗರ್ ಶೆಟ್ಟಿ ಸಾಯಿಗ್ ಕೋಪಡುಲ್ಲೆ ಅಂಚನೆ ನಿಂದು ಸಾರಿ ಪಾಡ್ದೆ ಇಂದು ಗುರುವಣ್ಣ ರಕ್ಷಾಬಂಧನ ಕೊಡ್ತೀನ ಸಾರಿ ಸೊ ಮಸ್ತ್ ಶೋ ಪುಣ್ಯ ತೋಜಾವ ಎಂಕ್ ಇಷ್ಟ ಅಂಡ್ ಇವನ್ ಬ್ಲೌಸ್ಲ ಶೋ ಕೊಲ್ಲುದೆ ರಡ್ಡು ದಿನ ಕೊಲ್ಲುದು ಕೊಡ್ತೀನಿ ಅಂಚ ನಿಶಾನ ಪೂರ ಡೆಕೋರ್ ಆತಂಡ್ ಶೋ ಮಾಲ್ತದ ನಿಶಾನ ಇಲ್ಲ ಜಿಗ್ ಆತಂಡ್
ಜಾತ್ರೆ ಬತ್ಲೆಕಾವ ಇಜ್ಜಪ್ಪ ಶೋಕಾತನ್ ಅಂಕಲ್ ನಾ ದಿವಾಲಿ ಡಿನ್ನರ್ ಕ್ಯಾರೆಟ್ ಅಲ್ವಾ ಅದ ಮುಂದೆ ಇಡ್ಲಿ ಚಿಕನ್ ಲಾಲಿಪಾಪ್ ಚಿಕನ್ ಪೆಪ್ಪರ್ ಓಕೆನಾ ಪನೀರ್ ಟಿಕ್ಕಾ ಪೂರ ಮೇನ್ ಕೋರ್ಸ್ ಮೇನ್ ಇದು ಸ್ಟಾರ್ಟರ್ ಆತ ಒಂದು ಪೂರ ಮೇನ್ ಕೋರ್ಸ್ ನಮ್ಮ ಸೆಂಟ್ರಲ್ ಕೆಫೆದ ಮೂಲುಲ್ಲಿರ ಓನರ್ ಏನೋಗೋಡು ಮೊಕ್ಕುಲು ಅತ್ತಿ ಮೂಲಿ ಇನ್ನೇನು ತುತ್ತಾರೆ 11 ಗಂಟೆ ಮುಟ್ಟನ ಅತ್ತಿ ಇಡವಿಲ್ಲ ಬಲ್ತಲ್ಲ ಶೋಕ್ ತೋಚೊಂದುಲ್ಲ ಸುಪ್ಪಿ ಬಲ್ಲಯ್ಯ ಶೋಕೊಂಡು ಎಂದು ಶರತ್ನ ಬಡಿದಿ ಎಂದು ಶರತ್ ಹೆಂಗಲ್ಲ ನನ್ನಂಜಿ ಮೇಡಮ್ ಬಾರಿ ಪೊರ್ಲಾತೀನಿ ಹೆಂಗಲ್ಲ ಹೋಸ್ಟ್ ಅಂಡ್ ದೋಸ್ತ್ ಹ್ಯಾಪಿ ದಿವಾಲಿ ಎಂಕಲ್ ನಾ ಪಾರ್ಟಿ ಪೂರ ಗಮ್ಮತ್ ನಾಡು ಮಸ್ತ್ ವಿಡಿಯೋಸ್ ಪೂರ ದಾಲ ಮಂತ್ ಜಿನಿ ದಯಪುಣ ಎಂಕಲ್ ಬಿಸಿ ಇತ್ತ ಪಾತೆರ್ ನೆಟ್ ಗಮ್ಮತ್ ಮಲ್ಪುನೆಟ್ ಅತ್ತೆ ಎಂಚಂಡಕ್ಕ ಸುಪ್ಪಿ ಎಂಜಾಯ್ ಗಮ್ಮತ್ ಆಡಿ ಮೇರೆಗಿತ್ತೆ ನಿದ್ರೆ ಅರ್ಪುಣ್ಗೆ ಕಕ್ಕಿಲು ಎಂಕಲ್ ನಿಯ ಮೇಡಮ್ ನೊಂಜಿ ಫೋರ್ಟ್ಸ್ ಮಲ್ಪದೊಂಜಿ ರೀಲ್ಸ್ ಮನ್ ಬಾಯ್ ಬಾಯ್ ಅತ್ತೆ ನಿಯ ಮೇಡಮ್ಗೆ ಎಂಕಲ್ಲ ಟಾರ್ಚರ್ ಅಲ್ಲದ ಬರ್ಪು ಜಲ್ದ ಒಂಟೆ ಕಿತ್ತು ದಾಲ್ ಸೀದ ಈ ಪೊಂಜನ ಆಯ್ತು ಮಾರ್ರ ಅತ್ತತ್ತ ವಿಡಿಯೋ ದಪ್ಪುನರೆ ಬೋದು ಕುಂದುವೆರು ಅರೆ ಬಚ್ಚಿ ಅಂಚ ಬಾಯ್ ಶರದಣ್ಣ ಗಮ್ಮತ್ತಂಡ ಹೆಂಗಲ್ಲ ಶ್ರೀ ಮಾತ್ರ ನನ್ನ ಮೈ ಉಲ್ಲೇರು ಅರ್ಧ ಬೇತೆ ಅದೇ ಅರ್ಧ ಕಣ್ಣನ ಇಲ್ಲೇರು ದಾಲ ಪಂಡ್ರಂಡ ಬಾಯ್ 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 ನಮ್ಮ ಅಮ್ಮನ ಔಟ್ಫಿಟ್ ಪೂರ ಚೇಂಜ್ ಆತುಂಡು ಮೇರೆ ಮ್ಯಾಚಿಂಗ್ ಅಂದ ಮೇರೆ ಚೇಂಜ್ ಮಾಡ್ತದ ಜೊತೆಲಕ್ಕೇನೆ ನಮ್ಮ ಅವ್ಯ ನಡೆ ಪೋಪಿನಿ ಎಂಕಲ ಪುನೀತ ನಡೆ ಪೋಂದುಲ್ಲ ಇನಿ ಅವ್ಲು ದಿವಾಳಿ ಪಾರ್ಟಿ ಹೋಸ್ಟ್ ಮಲ್ತೊಂದುಲ್ಲೆ ಅಂಚನೆ ಎಂಕಲ್ ಕೋಡೆ ಬನ್ನಾಗ ಮಸ್ತ್ ಲೇಟ್ ಆತನ 4 ಗಂಟೆ ಆತನ ಕಾಂಡೆ ಅಂಚ ಬತ್ತು ಚೆತ್ತಿನಕ್ಲು ಮಧ್ಯಾಹ್ನ ಲಕ್ಕದಿನಿ ಅಂಚೈತೆ ಪಿರ ಪಿದಾಡ್ ಪೋಂದುಲ್ಲ ಅತೆ ಸಾಯಿ ಓಯ್ ಸಾಯಿ ನಿಂದು ಅಮ್ಮನ ಸಲ್ವಾರ್ ಪಾಡೊಂದೆ ಐಕ್ ದೆಪ್ಪುಲೆ ಅವ ಅಮ್ಮಮ್ಮನ ಪಂಡದು ಇಂದ ಏರ್ನ ಡ್ರೆಸ್ ಪಾಡೊಂದಿ ನಿಮ್ಮಮ್ಮ ಮಮ್ಮ ಏರ್ ಇಂದು ಡ್ರೆಸ್ ಏರ್ನ ಸಾಯಿ ಕೋಪ ಇರು ಅಮ್ಮಮ್ಮನ ಡ್ರೆಸ್ ದೆಪ್ಪುಲೆ ಇರ್ನ ಪಾಡ್ಲೆ ಅಂತ ಅಂಚ ಪೈ ಕೊರಿಯಾ ಆಯ್ತು ಓಜದಕ್ಕೂ ಇಂಕ ಥ್ಯಾಂಕ್ ಯು
ಅಪ್ಪ ಅಪ್ಪ ಏರ್ ಮಂದಿನಪ್ಪ ಭಾಳ ಟೇಸ್ಟ್ ಹೆಂಗಲ್ಲ ಚಂದ ಮಾಮ ಗಜನ್ನೆ ತಲೆ ಎಲ್ಲ ಸಿಗತ್ತಲ್ಲ ಮೇರ್ ಫುಲ್ ಯೂ ತುಗಿ ಮೇರ್ನ ಓ ಟಿ ಅಂತುಲೆ ನೈಟ್ ದ ಭಯಂಕರ ಅಣ್ಣ ಸ್ಟೈಲ್ ಕ್ರಾಕ್ಸ್ ಲುಂಗಿ ಶೇ ಏನು ಸ್ಟೈಲ್ ಭಯಂಕರ ಸ್ಟೈಲ್ ಪೋಡಿಗೈತೆ ಪ್ರತೀಕ್ಷಾ ಫಾರ್ ಡಿಸ್ಟೆನ್ಸ್ സന്തോഷം നിലച്ചിരിക്ക സമയത്തിട്ടേക്ക് തിരിക്കാൻ ಏನೋ ಗೊತ್ತಿಲ್ಲ ಪೂರಾಗ್ಲ ತೀರದಿದ್ದರೆ ಸಾಂಗ್ ಬಾಳೆ ಗೆತ್ತೀನಿ ಹಿಂದಿ ಜಲ್ದಿ Happy Diwali!